ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22-4-26. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲಿ, ನಿಕ್ಲು ಬಾಬನ ನೆನಪೊಡ್ದು ಅಕ್ಕಿರಟಾಲೆ. ಅಪಗ ನಿಕ್ಲ ಮೋಹನೆ ಸದಾ ಖುಷಿರ್ದು ಮಿಂಚ ಮಿನ್ಕೊಂದುಪ್ಪುಂಡು. ಪ್ರಶ್ನೆ: ನೆನಪುಡು ಕುಲ್ಲುನಂಚಿನ ವಿಧಿ ಅಂಚನೆ ಐದಾಪುನಂಚಿನ ಲಾಭದಾದ? ಉತ್ತರ: ನೆನಪುಡು ಕುಲ್ಲುನಗ ಬುದ್ಧಿರ್ದು ಮಾತ ಉದ್ಯೋಗ ವ್ಯವಹಾರದ ಪಂಚಾಯತಿನ ಮರೆತುದು ತನ್ನ ದೇಹಿ ಬಂದು ತೆರಿದು ದೇಹ ಬೊಕ್ಕ ದೇಹದ ಸಂಬಂಧಲು ನಾವು ಮಲ್ಲ ಜಾಲ ಉಂಡು. ಆ ಜಾಲನು ಪಾರು ಮಲ್ತದು ದೇಹಾಭಿಮಾನೊಡ್ದು ದೂರ ಪೋಲೆ. ಪಂಡ ಯಾನು ಸೈತುಂಡ ಎನ್ನ ಪಾಲುಗು ಜಗತ್ತೆ ಸೈತಲೆಕ. ಜೀವನದ ತಿಲಕನೆ ಮಾತೆಲ್ಲ ಮರೆತದು ಒರಿ ಬಾಬನ ನೆನಪುಡುಪ್ಪಡು. ಇಂದು ಅಶರೀರಿ ಸ್ಥಿತಿಯಾದುಂಡು. ಇಂದಿರ್ದು ಆತ್ಮದ ಪಾಪ ಕಳೆಯೊಂದು ಪೋಪುಂಡು. ಗೀತೆ ರಾತ್ರಿದ ಪ್ರಯಾಣಿಕನೆ ಸುಸ್ತಾವರ್ಚಿ. ಓಂ ಶಾಂತಿ. ಜೋಕ್ಲು ನೆನಪದ ಯಾತ್ರೆಡು ಕುಲ್ದಾರು. ಇಂದಕ್ಕೆ ಧ್ಯಾನೋಡು ಅತ್ತನ ಶಾಂತಿಡು ಕುಲ್ಲು ನಾವು ಬಂದು ಪನ್ಪೇರು. ಕೇವಲ ಶಾಂತಿಡು ಕುಲ್ಲುನತ್ತು ಅನುಭವ ಮಲ್ತೊಂದುಲ್ಲೆರ್. ಸ್ವಧರ್ಮಡು ಸ್ಥಿತಾದಿತ್ತಾರೆ ಆಂಡ ಯಾತ್ರೆಡ್ಲ ಉಲ್ಲರು. ಈ ಯಾತ್ರೆನು ಕಲ್ಪವನಂಚಿನ ಬಾಬಾ ಜೊತೆಟ್ಲ ಲೆತೊಂದು ಪೋಪೇರು. ಆ ಬ್ರಾಹ್ಮಣ್ಯರು ದೈಹಿಕ ಯಾತ್ರೆಗೆ ಲೆತೊಂದು ಪೋಪುನ ಮಾರ್ಗದರ್ಶಕ ಆದುಲ್ಲೆರ್. ನಿಕ್ಲ ಆತ್ಮಿಕ ಬ್ರಾಹ್ಮಣರಾದುಲ್ಲರು. ಬ್ರಾಹ್ಮಣ ವರ್ಣ ಅತ್ತಂಡ ಕುಲ ಪಂದ್ ಪನ್ಪೆರ್. ಇತ್ತೆ ಜೋಕುಲು ನೆನಪದ ಯಾತ್ರೆಡ್ ಕುಲ್ದಾರು. ಬೇತೆ ಸತ್ಸಂಗೋಡು ಅಕುಲು ಕುಲ್ಲುಂಡಲ ಸಹ ಗುರುನ ನೆನಪು ಬರ್ಪುಂಡು. ಗುರುಕುಲು ಬತ್ತದ ಪ್ರವಚನ ತೆರಿಪೋಡು ಪಂದ್ ಬುದ್ಧಿಡುಪ್ಪುಂಡು. ಅವು ಮಾತಲ ಭಕ್ತಿ ಮಾರ್ಗ ಆದುಂಡು. ಇಂದು ನೆನಪದ ಯಾತ್ರೆ ಆದುಂಡು. ಇಂದೆರ್ದ್ ವಿಕರ್ಮಲು ವಿನಾಶ ಆಪುಂಡು. ನಿಕ್ಲು ಪಾಪನು ಜಪಡೆಯರ ನೆನಪುಡು ಕುಲ್ಲುವರು. ಬಾಬನ ಆದೇಶವಾದುಂಡು, ನೆನಪುಡುದೆ ಪಾಪ ಜಪ್ಪುಂಡು. ದೇಪಂಡ ಯಾನೆ ಪತಿತ ಪಾವನಾದುಲ್ಲೆ. ಯಾನ್ ಏರ್ನನೆ ನೆನಪುಡು ದುಪ್ಪುಜಿ. ಯಾನ್ ಬರ್ಪುನಂಚಿನ ಸಮಯಲ ಸಹ ನಾಟಕದ ಯುಗದಿ ಆದುಂಡು. ಏಪ ಪತಿತ ಪ್ರಪಂಚ ಪರಿವರ್ತನೆ ಆದ ಪಾವನ ಪ್ರಪಂಚ ಆಡೋ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಓ ಪ್ರಾಯಲೋಪಾದುಂಡು ಐನ್ ಕೂಡ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪೆ. ಈ ಬ್ರಹ್ಮಗಾದೆ ತೆರಿಪವಡಾಪುನು. ಬ್ರಹ್ಮ ಸೋ ವಿಷ್ಣು ಸೆಕೆಂಡ್ ಡಾಪೇರು ಕೂಡ. ವಿಷ್ಣುರ್ದು ಬ್ರಹ್ಮ ಅಪನೆಟ್ 5000 ವರ್ಷಲು ಪತ್ತನು. ಇಂದುಲ ಸಹ ಬುದ್ಧಿರ್ದು ತೆರಿಯುನಂಚಿನ ಪಾತ್ರರಾದುಂಡು. ನಿಕ್ಲು ಸೂತ್ರ ಆದುಲ್ಲ ಇತ್ತಿನಕುಲೆ ಇತ್ತೆ ಬ್ರಾಹ್ಮಣ ವರ್ಣೋಡು ಬೈದರು. ನಿಕ್ಲು ಬ್ರಾಹ್ಮಣ ಆದುಪ್ಪರು. ಆಪಗ ನಿಕ್ಲೆಡುಪ್ಪುನ ಪಾಪ ದೆಪ್ಪೆರೆ ಶಿವ ಬಾಬಾ ಬ್ರಹ್ಮನ ಮೂಲಕ ನಿಕ್ಲೆಗೆ ಈ ನೆನಪುದ ಯಾತ್ರೆನು ಕಲ್ಪದ ಕೊರ್ಪೆರು. ಈ ರಚನೆದ ಚಕ್ರ ಎಂಚ ತಿರುಗುಂಡು ಪನ್ಪುನಂತ ತೆರಿಯುಂದರು. ಇಂದೆಟ್ಟು ನಿಧಾನ ಆದುಪ್ಪುಜಿ. ಇತ್ತೆ ಉಪ್ಪುಲ್ನ ಸಹ ಕಲಿಯುಗನೆ. ಇತ್ತೆ ಕಲಿಯುಗದ ಆದಿ ಬಂದಕುಲು ಕೇವಲ ಪನ್ಪೆರು. ಅಂಡ ಬಾಬಾ ತಿರಿಪೇರಿಂದು ಕಲಿಯುಗದ ಅಂತ್ಯ ಆದುಂಡು. ಘೋರ ಅಂಧಕಾರ ಉಂಡು. ನಿಕ್ಲೆಗಿನ ಮಾತ ವೇದಶಾಸ್ತ್ರದ ಸಾರನ್ ತೆರಿಪವೆ. ನಿಕ್ಲು ಜೋಕ್ಲು ಬೊಲ್ಪುಗು ಕುಲ್ಲುವರು ಪಂದಿತ್ತನ ನೆನಪುಡು ಕುಲ್ಲುಲೆ. ಇಜ್ಜಂದಿತ್ತನ ಮಾಯದ ಬಿರುಗಾಳಿ ಬರ್ಪುಂಡು. ಉದ್ಯೋಗ ವ್ಯವಹಾರದ ಕಡೆ ಬುದ್ಧಿಯೋಗ ಪಿದರ್ದು ಹೋಗುನು. ಇನ್ನು ಮಾತಲ ಪಿದೈದ ಪಂಚಾಯತಿ ಎತ್ತೆ. ಎಂಚ ಜೇಡರ್ನ ಜೇಡರ ಹುಳು ಪಂಡ ಜೇಡ ಪುರಿ ಇಪ್ಪುನು ಏತೊಂಜಿ ಜಾಲನು ಕಟ್ಟುನು. ಮಾತೆಲ್ನ ಆವರಿಸವುಂಡು. ದೇಹದ ಪ್ರಪಂಚ ಏತೊಂಜಿ ಉಂಡು. ಚಿಕ್ಕಪ್ಪ ದೊಡ್ಡಪ್ಪ ಗುರು ಗೋಸಾಯಿ ಏತು ಮಲ್ಲ ಜಾಲ ತೋಚಿದು ಬರ್ಪುನು. ದೇಹ ಸಹಿತವಾದ ಇನ್ನು ಮಾತೆಲ್ನ ದೂರ ಮಲ್ಪಡಪುನು. ಒಂಟಿ ದೇಹಿ ಅವಡಪುನು. ಮನುಷ್ಯರು ಶರಣು ಬುಡ್ನಾಗ ಮಾತೆಲ್ಲ ಮರೆತು ಹೋಗಿರು. ನಿಗುಲು ಸಹಿತಂಡ ತನ್ನ ಪಾಲಿಗೆ ಜಗತ್ತೇ ಸಹಿತಲೇಕ. ಈ ಪ್ರಪಂಚ ಸಮಾಪ್ತಿಯರುಂಡು ಪನ್ಪನ ಜ್ಞಾನ ಬುದ್ಧಿರುಂಡು. ಬಾಬಾ ತಿರುಪೇರು ಜ್ಞಾನವನ್ನು ಪಂಡ್ರೆ ಬರದೆತ್ತನ ಕೇವಲ ನೆನಪು ಮನ್ಪುಲೆ. ಎಂಚೆ ಬ್ರಹ್ಮ ಬಾಬನ ಬ್ರಹ್ಮ ಬಾಬನ ನೆನಪು ಮನ್ಪೇರು. ಕನ್ಯೆ ಪತಿನ ನೆನಪು ಮನ್ಪರು. ದೇವಂಡ ಪತಿ ಪರಮೇಶ್ವರ ಆದ ಕೊಡ್ಪೇರು. ಐನದವರ ಬಾಬನೊಟ್ಟಿಗಿನ ಬುದ್ಧಿ ಪತಿನ ಕಡೆ ಪಿದರ್ದು ಹೋಗುನು. ಮುಲ್ಪಂತು ಮಕ್ಕಳು ಪತಿಯರುಗಳ ಪತಿ ವರಣಾದುಲ್ಲರುತ್ತೆ ವರಾದುಲ್ಲಿರತ್ತೆ. ನೀಗಳು ಮಾತೆಲ್ಲ ವಧು ಆದುಲ್ಲರು. ಮಾತೆಲ್ಲ ಭಗವಂತನ ಭಕ್ತಿ ಮಲ್ಪಿರು. ಮಾತ ಭಕ್ತಿ ನೀರು ರಾವಣನ ಬಂಧನಡುಳ್ಳಿರು. ಐನರ್ದ ಅವಶ್ಯಕ ಅವಶ್ಯವಾದ ಬಾಬಗ ದಯ ಬರ್ಪುಣತೆ. ಬಾಬಾ ದಯ ಹೃದಯ ಆದುಲ್ಲಿರು. ಅರೆಗೆ ದಯ ಸಾಕರ ಬಂದ ಪನೋಡಾಪುನು. ಈ ಸಮಯದ ಗುರುಕುಲಂತ ಮಸ್ತ್ ಪ್ರಕಾರದಕ್లుಳ್ಳೇರು. ಇರುವಂತೆ ಶಿಕ್ಷಣ ಕೊರ್ಪಿರು. ಅಕ್ಲಿಗೆ ಗುರುಪಂದು ಪಂಡು ಹುಡುಪಿರು. ಮುಲ್ಪಂತು ಬಾಬಾ ಎದುರುಡು ರಾಜಯೋಗನು ಕಲ್ಪವಿರು. ಪರಮಾತ್ಮನ ಹೊರತು ಬೇತೆರೆಗಳ ರಾಜಯೋಗನು ಕಲ್ಪವು ನಾವು ಬರ್ಪುಣನೇ ಇಚ್ಛೆ. ಪರಮಾತ್ಮನೆ ಬರ್ತದ ರಾಜಯೋಗನು ಕಲ್ಪ ಇದರು ಕೂಡ ಐತು ದಾದಾಂಡು ಇಂದು ಎರೆಗಳ ತಿರುತಿಚಿ. ಗೀತೆದ ಪ್ರಮಾಣವನ್ನು ಮಸ್ತಿಯನ್ನು ಕೊರ್ಪೇರು. ಎಲ್ಲ ಕುಮಾರಿಯರ್ಲ ಸಹ ಗೀತೆಯನ್ನು ಕಂಠಪಾಠ ಮಲ್ಪೊಂದುಲ್ಲೆರ್. ಅಪಗ ಅಕಲ್ನ ಒಂತೆ ಮಹಿಮೆಯಾಪುಂಡು. ಗೀತೆದಲ ಮರೆಯಾದಿಪ್ಪುಜಿ. ಗೀತೆಗೆ ಮಸ್ತ್ ಮಹಿಮೆ ಉಂಡು. ಗೀತಾ ಜ್ಞಾನವರ್ಧೆ ಬಾಬಾ ಇಡೀ ಪ್ರಪಂಚನ ಪರಿವರ್ತನೆ ಮಲ್ಪೆರು. ನಿಗಳ ಕಾರ್ಯವನ್ನು ಕಲ್ಪತರು ಕಲ್ಪ ವೃಕ್ಷದ ಸಮಾನ ಅತ್ತಂಡ ಅಮರಾದ ಮಲ್ತದು ಬುಡ್ಪೆರು. ನಿಕ್ಲು ಜೋಕ್ಲು ಬಾಬನ ನೆನಪುಡುಪ್ಪರು. ಬಾಬನ ಆಹ್ವಾನ ಮಲ್ಪುಜರು. ನಿಕ್ಲು ಬಾಬನ ನೆನಪುಡಿದ್ದು ಉನ್ನತಿ ಮಲ್ತೊನರು. ಬಾಬನ ಆದೇಶದಲಕ ನಡಪುನಂಚಿನ ಉಮ್ಮಂಗಲ ಉಪ್ಪುಂಡು. ಎಂಗ್ಲು ಶಿವಬಾಬನು ನೆನಪು ಮಲ್ತದೆ ಭೋಜನ ಸ್ವೀಕಾರ ಮಲ್ಪ. ಪಂಡ ಶಿವಬಾಬನ ಜೊತೆ ಸೇವನೆ ಮಲ್ಪ. ಅಂಗಡಿಡ್ಲ ಅಲ್ಪ ಸ್ವಲ್ಪ ಸಮಯ ತಿಕ್ಕಂಡೆ ತಿಕ್ಕದೆ ತಿಕ್ಕೊಂಡು. ಬಾಬಾಗ ಪತ್ರ ಬರೆಪೇರು ಕುರ್ಚಿದ ಮಿತ್ತು ಕುಲ್ಲುವನಾಗ ನೆನಪಡು ಕುಲ್ಲುದು ಉಡುಪ ಅಧಿಕಾರಿಗಳು ಬತ್ತು ತೂಪೇರು ಅಪಾಗ ಕುಳ್ಳುದು ಕುಲ್ದಿತ್ತಿಲಕನೆ ಮಕ್ಕಳು ಮಾಯಾದ ಉಡುಪೇರು ಪಂಡ ಅಶರೀರದ ಉಡುಪೇರು. ಕೆಲವರನ್ನ ಕಣ್ಣುಲು ಮುಚ್ಚಿದುಪ್ಪುಂಡು ನನ್ನ ಕೆಲವರನ್ನ ಕಣ್ಣುಲು ತೆತ್ತದುಪ್ಪುಂಡು ನಲ್ಲ ಕೆಲವರು ಈ ರೀತಿ ಕುಳ್ಳುವರು ಅಕ್ಲೆಗೆ ಎಂಚಿನಲ್ಲ ತೋಜಿಸಿ ಎಂಚ ಮಾಯ ಆಯ್ಲೆಕ ಒಪ್ಪೇರು ಪಂಡ ಬಾಬಾಕಲ್ನ ಬುದ್ಧಿದ ಧಾರನು ಸೆಲವೇರು ಅಕಲು ಮೋಜಿಡು ಕುಳ್ಳುವರು ಅಕಲನೊಟ್ಟಿಗೆ ನಿಕ್ಲೆಗೆ ಎಂಚಿನಾಂಡ ಪಂದು ಎರಾಂಡಲಕ್ಕೇನುವರು. ಅಪಗ ಅಕಲು ಬಾಬನ ನೆನಪಡು ಕುಲ್ದಿತ್ತ ಪಂದು ಪನ್ಪೇರು ಎಂಗ್ಲು ಬಾಬನ ಕೈತಲು ಪೋಡು ಪಂದು ಬುದ್ಧಿ ಉಪ್ಪುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ಆತ್ಮಾಭಿಮಾನಿ ಆಪ್ನೇದವರ ನಿಕ್ಲು ಎನ್ನ ಕೈತಲು ಬತ್ತು ಕೊಡ್ಪಾರು ಪವಿತ್ರ ಆದಿ ಅಲ್ಪ ಪೋಯರೆ ಸಾಧ್ಯ ಹೆಚ್ಚಿ ಪಂಡ ಪವಿತ್ರ ಒಂದೇ ಅಲ್ಪ ಪೋಯರೆ ಸಾಧ್ಯ ಹೆಚ್ಚಿ ಐದವರಿತ್ತೆ ಪವಿತ್ರ ಅಪನವ ಇಂಚ ಐನು ಬಾಬನೆ ತೆರಿಪೇರು ಮನುಷ್ಯರು ತೆರಿಪೇರು ಸಾಧ್ಯ ಹೆಚ್ಚಿ ನಿಕ್ಲು ಅಲ್ಪ ಸ್ವಲ್ಪ ತೆರಿವಂತ ಬೇತೆಕನ ಕಲ್ಯಾಣ ಮಲ್ಪರು ನಿಕ್ಲು ಬೇತೆಕನ ಕಲ್ಯಾಣ ಮಲ್ಪನ ಬಾಬನ ಪರಿಚಯ ಕೊರ್ಪನ ಪುರುಷಾರ್ಥನ ಅವಶ್ಯ ಮಲ್ಪಡಾಪನು. ಭಕ್ತಿ ಮಾರ್ಗೊಡ್ಲ ಸಹ ಓ ಗಾಡ್ ಫಾದರ್ ದಯತಜ್ಪಲೆ ಬಂದು ಪಂಡು ನೆನಪು ಮಲ್ಪರು ಇಂಚ ಪನ್ಪುನ ಒಂಜಿ ಅಭ್ಯಾಸ ಅದು ಬರ್ತಾನೆ. ಬಾಬನಿಕಲು ಜೋಕ್ಲೆನ್ ತಮ್ಮ ಸಮಾನ ಕಲ್ಯಾಣಕಾರಿಯಾದ ಮಲ್ಪರು ಮಾಯೆ ಮಾತಿರಲ್ಲ ಒಂದು ಏತು ಬುದ್ಧಿಹೀನ ಅದು ಮಲ್ತು ಬಿಡ್ತಾನೆ. ಲೌಕಿಕ ಬಾಬು ಅಪ್ಪಲ ಸಹ ಜೋಕ್ಲ ನಡವಳಿಕೆ ಸರಿ ಇಜ್ಜಂದಿಪ್ಪನೆಂದು ಎರಡ ಈ ಬುದ್ಧಿಹೀನಾದುಲ್ಲನ ಬಂದು ಪನ್ಪೇರು. ಒಂಜಿ ವರ್ಷಡೆ ಬಾಬನ ಮಾತ ಆಸ್ತಿನ ಕಳೆದು ಬಿಡ್ಪೇರು. ಅವೇ ರೀತಿ ಬೇಹದ ಬಾಬಲ ಸಹ ಪನ್ಪೇರು ನಿಕ್ಲಿನ ಏತು ಶ್ರೇಷ್ಠಾದ ಮಲ್ತದೆ ಇದು ನಿಗಳ ಚರಣೆ ಅಂದಲ ಒಂದು ನಿಗಳ ಜೋಕುಲು ತೆರೆಯೊಂದಾರು ಇಂದು ಏತು ಅದ್ಭುತವಾದ ಗೊಬ್ಬು ಆದುಂಡು. ಭಾರತದ ಏತೊಂಜಿ ಅವನತಿಯಾದ ಬಿಡ್ತು ಇಂದು ಭಾರತವಾಸಿಗಳ ಅವನತಿಯಾದುಂಟು. ಎಂಗ್ಲು ಮಸ್ತ್ ತುತ್ತು ಜೈದ ಕಲಿಯುಗಿ ತಮ್ಮ ಪ್ರಧಾನ ಆದುಲ್ಲ ಪನ್ಪುನ ನಕಲು ತೆರೆಯೊಂದನೇ ಇಚ್ಚಿ. ಭಾರತ ಸ್ವರ್ಗವಾದಿತ್ತನ್ನು ಕಂಡ ಮನುಷ್ಯರು ಸ್ವರ್ಗವಾಸಿಯಾದಿತ್ತರು ಅಪಗ ಅವೇ ಮನುಷ್ಯರು ನರಕವಾಸಿಯಾದುಳ್ಳರು. ಈ ಜ್ಞಾನ ಎರಡಲ ಇಚ್ಚಿ ಬ್ರಹ್ಮ ಬಗಲ ಸಹ ತೆರೆದಿಚ್ಚಿ. ಈತ ಬುದ್ಧಿಡು ಚಮತ್ಕಾರ ಬೈದ ನೆನಪತ್ತಾಳು ಜನ್ಮನು ತೆತ್ತೊಂದು ಏನು ಅವಶ್ಯವಾದ ಜಪ್ಪೋಡಾಪನು ಮಿತ್ತೆ ಏರೆ ಜಾಗ ಇಚ್ಚಿ ಜತ್ತೊಂದು ಜತ್ತೊಂದು ಪತಿತಾವಡಾಪನು. ಈ ಪಾತೆರ ಏರ್ನ ಬುದ್ಧಿಲ್ಲ ಇಚ್ಚಿ ಬಾಬಾ ನಿಕ್ಲು ಜೋಕುಲಿಗೆ ತೆರಿಪದರು ಕೂಡ ನಿಕ್ಲು ಭಾರತವಾಸಿಗಳಿಗೆ ತೆರಿಪವರು. ನಿಕ್ಲು ಸ್ವರ್ಗವಾಸಿ ಆದುಲ್ಲರು ಇತ್ತೆ ನರಕವಾಸಿ ಆದುಲ್ಲರು ನಿಕ್ಲಿಗೆ 84 ಜನ್ಮಲುಂಟು. ಪುನರ್ಜನ್ಮನಂತೂ ಮಾತ್ರ ಒತ್ತು ನೀರು ಐನಂತವರ ಮಾತ್ರ ಅವಶ್ಯವಾದ ತಿರ್ತು ಜಪ್ಪಡಾಪನು. ಏತು ಪುನರ್ಜನ್ಮನು ದೆತೊಂದ ಪನ್ಪುನವು ಸಹ ಬಾಬಾ ತೆರಿಪದರು. ಈ ಸಮಯದ ನಿಕ್ಲು ಅನುಭವ ಮಲ್ಪರು. ಎಂಗ್ಲು ಪಾವನ ದೇವಿ ದೇವತೆ ಆದಿತ್ತ ಐದು ಬೊಕ್ಕ ರಾವಣಿ ಪತಿತರಾದ ಮಲ್ತೆ ಕೂಡ ಸೂತ್ರ ಹಿಡಿದು ದೇವತೆ ಅದು ಮಲ್ಪರೆಗಾದ ಬಾಬನೆ ಬರ್ತದೆ ಓದವಡಾಪನು. ಬಾಬಾಗ ಮುಕ್ತಿದಾತ ಮಾರ್ಗದರ್ಶಕ ಬಂದು ಬಂತೇರು ಆಂಡ ಅರ್ಥನು ತೆರಿವನು ಸೇರು. ಇತ ಸಮಯ ಮಸ್ತ್ ಬೇಗನೆ ಬರ್ರಂಡು ಏಪ ಮಾತೆರೆಗಳ ಸಹ ಇದು ಅರ್ಥ ಆದಪನು. ಎಂಜೆತ್ತೆ ನಕ್ಲು ಎಂಚಿನಾದ ಬುಡಿಯರು ನಾಟಕ ಎಂಚ ಮಲ್ತದನು ಎಂಗ್ಲು ಲಕ್ಷ್ಮೀನಾರಾಯಣ ಲೆಕ್ಕ ಅವಳು ಬಂದು ಏರೆಗ್ಲ ಸ್ವಪ್ನೊಡ್ಲ ಇಚ್ಚಾನು. ಬಾಬಾ ಏತೊಂಜಿ ಸ್ಮೃತಿ ದೆತೊಂದು ಹೋಗಿರು ಬಾಬರ್ದಿತ್ತ ಆಸ್ತಿನ ದೆತೊಂದು ಬಂದಿತ್ತಂಡ ಶ್ರೀಮತಿ ಲೆಕ್ಕ ನಡಪಡಾಪನು. ನೆನಪದ ಯಾತ್ರೆದ ಅಭ್ಯಾಸ ಮಲ್ಪಡಾಪನು. ನಿಗ್ಲು ತೆರಿದಂಡು ಪಾತ್ರೆಗಳು ತಿರುಗಾರೆ ಪೋಪೇರು ಬಂದಿತ್ತಂಡ ಏತೊಂಜಿ ಶಾಂತಿ ಇತ್ತು ಅದು ನಡಪೇರು. ಅಕ್ಲು ಕ್ರೈಸ್ತನ ನೆನಪುಡುಪೇರು ಕ್ರೈಸ್ತನ ಜೊತೆ ಅಕ್ನ ಪ್ರೀತಿ ಉಂಡು. ನಿಗ್ಲು ಆತ್ಮಿಕ ಮಾರ್ಗದರ್ಶಕನ ಪ್ರೀತಿ ಬುದ್ಧಿ ಪರಂಪ್ರಿಯ ಪರಮಪಿತ ಪರಮಾತ್ಮನ ಜೊತೆ ಉಂಟು. ನೆಲ್ಲ ತೆರೆಯೊಂದಿರು ನಂಬರ್ವಾರ್ ಪುರುಷಾರ್ಥದ ಅನುಸಾರ ಕಲ್ಪದ ವಿರೋಧ ಲೆಕ್ಕ ರಾಜಧಾನಿ ಅವಶ್ಯವಾದ ಸ್ಥಾಪನೆ ಆಪುಂಡು. ಎರೇತು ಪುರುಷಾರ್ಥ ಮಲ್ತು ಶ್ರೀಮತ ಲೆಕ್ಕ ನಡಪೇರು ಅಕುಲೆ ಪಡೆಪೇರು. ಬಾಬಾ ಮಸ್ತ್ ಎಡ್ಡೆಡ್ಡೆ ಮಾತನ್ನು ಕೊರ್ಪೇರು. ಆಂಡ ಸಹ ಗ್ರಾಚಾರ ಈ ರೀತಿ ಕೊಳ್ಳುಂಡು ಶ್ರೀಮತ ಲೆಕ್ಕ ನಡಪನೂ ಇಚ್ಚಿ ನಿಗ್ಲೆ ತೆರಿದುಂಡು ಶ್ರೀಮತ ಲೆಕ್ಕ ನಡಪನಟ್ಟೆ ವಿಜಯ ಉಂಡು ನಿಶ್ಚಯಡೆ ವಿಜಯ ಉಂಡು. ಬಾಬಾ ತೆರಿಪೇರು ನಿಕ್ಲು ಎನ್ನ ಮತ ಲೆಕ್ಕ ನಡಪನೆ ಈ ಬ್ರಹ್ಮಲ ಮತ ಕೊರ್ಪೇರು ಬಂದು ದ್ಯಾಗು ತೆರಿವರು. ಏಪಲ ಶಿವ ಬಾಬಾ ಸಲಹೆ ಕೊರ್ಪೇರು ಬಂದೇ ತೆರೆಯಲಿ ಆರಂತೂ ಸೇವೆದ ಮತೇನೆ ಕೊರ್ಪೇರು. ಬಾಬಾ ಈ ವ್ಯಾಪಾರ ಮಲ್ಪನೆ ಬಂದು ಕೆಲವರಿಗೆ ಬಾಬಾ ಈ ಪಾತ್ರೆಗಾದ ಮತ ಕೊರ್ಪುಚೀರು. ಹೇ ಪತಿತ ಪಾವನ ಬತ್ತದ ಎಂಕ್ಲಿನ ಪಾವನ ಮಲ್ಪಲೆ ಬಂದೆ ಏನನ್ನು ಲೆಪ್ಪರು ಆಯ್ನದವರ ಯಾನು ಈ ಆ ಯುಕ್ತಿನ ತೆರಿಪವೆ. ಇದು ಮಸ್ತ್ ಸಹಜವಾದೊಂದು ನಿಗ್ಲ ಪುದರೆ ಆದೊಂದು ಗುಪ್ತ ಸೇನೆ ಇಂದಕ್ಕೆ ಅಕಲು ಸ್ಥೂಲ ಬಾಣ ಇಂಚಿನೇನು ತಜ್ಪದಿರು. ಅಂಡ್ ಹಿಂದೆಟ್ಟು ಬಾಣ ಇಂಚಿನಂತ ಪಾತ್ರೆಜ್ಜಿ ಇಂದು ಮಾತಲ್ಲ ಭಕ್ತಿ ಮಾರ್ಗ ಆದುಂಡು. ಬಾಬತ್ತು ಸತ್ಯವೇನ ಮಾರ್ಗ ತಿಳಿಪವರು ನಿರ್ದನಿಕಲು ಅರ್ಧ ಕಲ್ಪ ಸತ್ಯ ಕಂಡು ಪೋಪರು ಅಲ್ಪ ಒವ್ವೆ ಕಂಡ ಪುಚ್ಚಿ ಏರಿಗೆ ತೆರಿಪಂಡ ಸಹಕಲು ಒತ್ತೊನ್ನನೆ ಇಚ್ಚಿ ಕೇವಲ ಭಾರತನ ಪೆರೆ ಎಂಚ ಸಾಧ್ಯ ಪನ್ಪೇರು. ಕ್ರೈಸ್ತಗ್ 3000 ವರ್ಷದ ಸುರುಗು ಭಾರತ ಸ್ವರ್ಗವಾದಿತ್ತಂದು ಅಪಗ ಬೊಕ್ಕೊವ್ವೇ ಧರ್ಮಲಿಚ್ಚನು. ಐದು ಬೊಕ್ಕ ವೃಕ್ಷ ವೃದ್ಧಿ ಪಡೆಯೊಂದುಪ್ಪುಂಡು. ನಿಕುಲು ಕೇವಲ ತಮ್ಮ ಬಾಬನು ತಮ್ಮ ಧರ್ಮ ಕರ್ಮವನ್ನು ಮರೆತು ಪೋತಾರೆ. ಒಂಜಿ ವೇಳೆ ನಿಕ್ಲೆನ್ ದೇವಿ ದೇವತ ಧರ್ಮದಕುಲು ಪಂದು ತೆರಿಯೊನ್ನೆ ಆಂಡ ಅಶುದ್ಧ ಪದಾರ್ಥವನ್ನು ಸೇವನೆ ಮಲ್ಪುನ ಇಚ್ಚಿ ಆಂಡಲ ಸೇವನೆ ಮಲ್ಪೇರು ದಯಪಂಡ ಆ ಗುಣಕುಲು ಇಚ್ಚಿ. ಆ ಕಾರಣ ನಿಕ್ಲೆನ ಹಿಂದುಲು ಪಂದು ಲೆತೊನ್ನೆರು ಪಂಡ ಅಕ್ಲೆನ ಹಿಂದುಲು ಪಂದು ಲೆತೊನ್ನೆರು. ಇಜ್ಜಿ ಬಂದಿತ್ತನ್ನ ಎಂಕ್ಲ ಹಿರಿಯರು ಈತು ಪವಿತ್ರ ಆದುರ್ಲೇರು ಬೊಕ್ಕ ಎಂಕುಲು ಪತಿತಾದ ಬುರ್ತ ಪಂದು ಸಂಕೋಚ ಆಪುನು. ಆಂಡ ತಮ್ಮ ಧರ್ಮನೆ ಮರೆತು ಬಿಡ್ತೀರು. ನಿಕ್ಲಿತ್ತೆ ಡ್ರಾಮದ ಆದಿ ಮಧ್ಯ ಅಂತ್ಯನು ಎಡ್ಡೆ ತೆರಿಯೊಂದರು. ಓವಿ ಪಾತೆರೆತ್ತನ ನಿಕ್ಲಿಂದೇನು ಪನೊಲಿ. ಈ ಪಾತೆರನು ಬಾಬಾ ಎಂಕಲೆಗೆ ನಲ್ಲ ತೆರಿಪದಿಸಿರು. ಇಜ್ಜಂದಿತ್ತನ ವ್ಯರ್ಥ ಪಾತೆರಡು ತಬ್ಬಿ ಬಾಪೇರು ಐನದವರ ತೆರಿಪಲಿ ಎಂಕ್ಲಿನೆಲ್ಲ ಓದೊಂದುಲ್ಲ ಮಾತೆಲ್ಲ ಇತ್ತನೆ ತೆರಿಯೊಂದರಡ ಕೂಡ ವಿನಾಶ ಆದ ಬಿಡ್ಪುಂಡು. ಆಂಡ ಇಜ್ಜಿ ನಲ್ಲ ಸಮಯ ಉಂಡು ಎಂಕುಲು ಓದೊಂದುಲ್ಲ ಅಂತಿಮಡು ಸಂಪೂರ್ಣ ಪವಿತ್ರ ಆದ ಬಿಡ್ಪ. ನಂಬರುವ ಪುರುಷಾರ್ಥದ ಅನುಸಾರ ಪಾಪ ಕಲೆಯೊಂದು ಹೋಪುಂಡು. ಸತ್ವ ಪ್ರಧಾನ ಆದ ಬಿಡ್ಪಾರು ಕೂಡ ಈ ಪತಿತ ಪ್ರಪಂಚದ ವಿನಾಶ. ಪರಮಾತ್ಮ ಒಲ್ಪನ ಅವಶ್ಯವಾದ ಬೈದಿರು ಕೂಡ ಗುಪ್ತವಾದ ಉಳ್ಳಿರು ಪನ್ಪನ ಪಾತ್ರನು ಇತ್ತೆತ್ತೆ ಕೆಲವರು ಪನ್ಪೇರು. ಸಮಯ ಅಂತೂ ಖಂಡಿತವಾದ ವಿನಾಶದ ಸಮಯ ಅದುಂಡಾತೆ. ಬಾಬಾ ಮುಕ್ತಿದಾತ ಮಾರ್ಗದರ್ಶಕ ಆದುರ್ಲಿರು ಬೇರು ಪಿರ ತಿರುಗದು ಲೆತ್ತೊಂದು ಪೋಪೇರು. ಅಪಗ ಮಾತೆಲ್ಲ ಉಮಿಲ್ದಲಕ ಶರೀರನು ಬಿಡ್ಪೇರು ಇಂದೆಲ್ಲ ತೆರಿಯುಂದೇರು. ಮಾತೆಲ್ಲ ಏಕರಸವಾದ ನೆನಪುಡು ಕುಲ್ಲುಚೇರು. ಕೆಲವರನ್ನ ಯೋಗ ಅಕ್ಯುರೇಟ್ ಆದ ಉಪ್ಪುಂಡು, ಕೆಲವರನ್ನ ಅರ್ಧ ಗಂಟೆ, ಕೆಲವರನ್ನ 15 ನಿಮಿಷ, ನನ್ನ ಕೆಲವರನ್ನಂತೂ ಒಂಜಿ ನಿಮಿಷ ಎಲ್ಲ ನೆನಪುಡು ಪೂಜೇರು. ಎಂಕುಲು ಇಡೀ ಸಮಯ ಬಾಬನ ನೆನಪುಡುಪ್ಪ ಬಂದು ಕೆಲವರು ಪನ್ಪೇರು. ಐದವರ ಅಖಿಲ ಮೋನೆ ಸದಾ ಖುಷಿರ್ದು ಮೆನ್ಕೊಂದುಪ್ಪುಂಡು. ಇಂಚಿನ ಜೋಕ್ಲೆಗ್ ಅತೀಂದ್ರ ಸುಖ ಉಪ್ಪುಂಡು. ಬುದ್ಧಿ ಒಲ್ಪಲ ತಿರುಗುಚಿ ಅಕಲು ಸುಖದ ಅನುಭವ ಮಲ್ತೊಂದುಪ್ಪೇರು. ಬುದ್ಧಿ ಸಹ ಪನ್ಪುನು ಓರಿ ಪ್ರಿಯತಮನ ನೆನಪುಡು ಕುಲ್ದಿತ್ತರಡ ಎತುಂಜಿ ಪಾಪ ಕಲೆವಲು ಬೊಕ್ಕ ಅವೇ ಅಭ್ಯಾಸ ಆದ ಬಿಡ್ಪುನು. ನೆನಪದ ಯಾತ್ರೆದ ನಿಕುಲು ಸದಾ ಆರೋಗ್ಯವಂತರು ಐಶ್ವರ್ಯವಂತರ ಅಪರು. ಚಕ್ರದ ನೆನಪುಲ ಪತು ಬಿಡ್ಪುಂಡು. ಕೇವಲ ನೆನಪುಡುಪ್ಪುನನ್ನೇ ಪರಿಶ್ರಮ ಆದುಂಡು. ಬುದ್ಧಿಡಿ ಚಕ್ರ ತಿರುಗೊಂದುಪ್ಪುಂಡು. ನಿಗಲಿತ ಮಾಸ್ಟರ್ ಬೀಜ ರೂಪಾದುಳ್ಳರು. ನೆನಪದೆ ಜೊತೆಗೆ ಸ್ವದರ್ಶನ ಚಕ್ರಗಳ ತಿರುಗವಡಾಪುಂಡು. ನಿಗಲು ಭಾರತವಾಸಿಲೆ ಲೈಟ್ ಹೌಸ್ ಆದುಳ್ಳರು. ಆಧ್ಯಾತ್ಮಿಕ ಲೈಟ್ ಹೌಸ್ ಆದ ಮಾತೆರೆಗ್ಲ ಇಲ್ಲದ ಮಾರ್ಗೊಂದು ತೆರಿಪವರು ಐನು ತೆರಿಪವಡತ್ತೆ. ನಿಕಲು ಮುಕ್ತಿ ಜೀವನ ಮುಕ್ತಿದ ಮಾರ್ಗವನ್ನು ತೆರಿಪವರು. ಆಯ್ನೆಳೆದವರು ನಿಕಲು ಆಧ್ಯಾತ್ಮಿಕ ಲೈಟ್ ಹೌಸ್ ಆದುಳ್ಳರು. ನಿಕಲ ಸ್ವದರ್ಶನ ಚಕ್ರ ತಿರುಗೊಂದುಂಡು. ಪುದರ್ನು ಬರೆಯುಡಾಪುಂಡು. ಐದವರ ತೆರಿಪೇರೆ ಬೋಡತ್ತೆ. ಬಾಬಾ ತೆರಿಪ ಒಂದು ಉಪ್ಪೇರು ನಿಕಲು ಎದುರುಡು ಕುಲ್ದರು. ಏರು ಬಾಬನ ಜೊತೆ ಉಳ್ಳೇರು ಅಕ್ಲೆಗಾದೆ ಎದುರುಡು ಜ್ಞಾನದ ಬರ್ಸಾಪುಂಡು. ಮಾತೆರೆದಲ ಹೆಚ್ಚಾದ ಎದುರುಡು ಕೇನುನಾಗ ಆನಂದ ಆಪುಂಡು. ಎರಡನೇದಾದ ಕ್ಯಾಸೆಟ್ನ ಮೂಲಕ ಕೇನು ನಾವು, ಮೂಜನೇದಾದ ಮುರಳಿಬೋದು ನಾವು. ಶಿವಬಾಬಾ ಬ್ರಹ್ಮನ ಮೂಲಕ ಮಾತೆಲ್ಲ ತೆರಿಪೇರು. ಈ ಬ್ರಹ್ಮಲ ಸಹ ತೆರೆಯೊಂದಿರುತ್ತೆ. ಆಂಡಲ ಸಹ ನಿಕಲು ಇನ್ನೇನೆ ತೆರೆಯೊಂಡೆ. ಎಂಕ್ಲಿಗೆ ಶಿವಬಾಬಾ ತೆರಿಪೇರು. ಈ ರೀತಿ ತೆರೆಯೊಂದಂತೆ ಉಪ್ಪುನ ಕಾರಣ ಮಸ್ತ್ ಉಲ್ಲಂಘನೆ ಮಲ್ಪೇರು. ಶಿವಬಾಬಾ ಎಂಚಿನ ಪನ್ಪೇರು ಅವು ಕಲ್ಯಾಣಕಾರಿಯೇ ಆದುಂಡು. ಭಲೆ ಅಕಲ್ಯಾಣ ಆದಪ್ಪು ಅಂದು ಅವಲ ಸಹ ಕಲ್ಯಾಣದ ರೂಪಡು ಬದಲಾಪನು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜೆ ಬಾಬನ ಪ್ರತಿ ಆದೇಶದ ಲೆಕ್ಕ ನಡತದ ತಮ್ಮ ಉನ್ನತಿ ಮಲ್ತೊನೋಡಾಪನು. ಓರಿ ಬಾಬನೊಟ್ಟಿಗೆ ಸತ್ಯ ಸತ್ಯವೈನ ಪ್ರೀತಿಯನ್ನು ದಿವಡಾಪನು. ನೆನಪುಡೆ ಭೋಜನ ತಯಾರು ಮಲ್ಪಡು ಅಂಚನೆ ಸ್ವೀಕಾರ ಮಲ್ಪಡಾಪನು. ರಡ್ಡು ಆತ್ಮಿಕ ಲೈಟ್ ಹೌಸ್ ಆದ ಮಾತೆರೆಗಳ ಮುಕ್ತಿ ಜೀವನ ಮುಕ್ತಿದ ಮಾರ್ಗ ತೆರಿಪವಡಾಪನು. ಅವಶ್ಯವಾದ ಬಾಬನ ಸಮಾನ ಕಲ್ಯಾಣಕಾರಿ ಅವಡಾಪನು. ವರದಾನ ಸದಾ ಏಕರಸ ಸ್ಥಿತಿ ಆಸನೋಡು ಕುಲ್ದು ಪುನಂಚಿನ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಿಕಾರಿ ಭವ. ಮಸ್ತ್ ಶ್ರೇಷ್ಠವೈನ ಸಿಂಹಾಸನ ಪಂಡ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಾರಿ ಆಪನಾದಂದು. ಆಂಡ ಈ ಸಿಂಹಾಸನೋಡು ಕುಲ್ಲರಗಾದ ಅಚಲ ಅಡೋಲ ಏಕರಸ ಸ್ಥಿತ ಸಿಂಹಾಸನೊಪ್ಪನು. ಒಂಜು ವೇಳೆ ಈ ಸ್ಥಿತಿತ ಸಿಂಹಾಸನೋಡು ಸ್ಥಿತ ಆದಿತ್ತರಡ ಬಾಪ್ತಾದನ ಹೃದಯ ಪನ್ಪನ ಸಿಂಹಾಸನೋಡ್ಲ ಸ್ಥಿತ ಸಾಧ್ಯ ಇಚ್ಚಿ. ಇಂದಕ್ಕಾದ ತಮ್ಮ ಬೃಗುಟಿದ ಸಿಂಹಾಸನೋಡ ಅಕಾಲಮೂರ್ತಿಯಾದ ಸ್ಥಿತ ಆದುಬಿಟ್ಲೆ. ಈ ಸಿಂಹಾಸನೋಡ್ದು ಕೂಡ ಕೂಡ ಏರುಪೇರಾಯಿರಬಲ್ಲೆ. ಇಂದೆರದು ಬಾಪ್ತಾದನ ಹೃದಯ ಸಿಂಹಾಸನೋಡು ಕುಲ್ಲೇರ ಸಾಧ್ಯ ಆದಪ್ಪನು. ಸ್ಲೋಗನ್ ಶುಭ ಚಿಂತಕದ ಮೂಲಕ ನಕಾರಾತ್ಮಕವನ್ನು ಸಕಾರಾತ್ಮಕಡು ಪರಿವರ್ತನೆ ಮಲ್ಪಲೆ. ಅವ್ಯಕ್ತ ಸೂಚನೆ ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲೆ. ನಿಗಲ ಪ್ರತಿ ಪಾತೆರಡು ಮಧುರತೆ ಸಂತುಷ್ಟತೆ ಸರಳತೆದ ನವೀನತೆ ಒಪ್ಪಡು. ಬ್ರಾಹ್ಮಣ ಆತ್ಮದ ಪಾತೆರ ಸಾಧಾರಣ ಪಾತೆರ ಎರವಲ್ಲಿ. ಇಂದುವೆ ಮಹಾನತೆ ಬೊಕ್ಕ ಇಂದುವೆ ನವೀನತೆ ಪೊಸತನಾದುಂಡು. ಮಧುರ ಪಾತೆರ, ಮಧುರ ಸಂಸ್ಕಾರ, ಮಧುರ ಸ್ವಭಾವದ ಮೂಲಕ ಬೇತೆಕ್ಲೆನ್ಲ ಸಹ ಮೋನೆನು ಮಧುರ ಮಲ್ತೊಂದುಪ್ಪರು. ಸದಾ ಅಥಕ್ ಭವ ಬೊಕ್ಕ ಮಧುರ ಭವದ ವರದಾನೊಡ್ದು ದುಂಬು ಪೋಂದುಪ್ಪುಲೆ, ರಾವೊಂದು ನಡಪುಲೆ. ಚ ಓಂ ಶಾಂತಿ.